ವೆಲ್ಕಮ್ ಬ್ಯಾಕ್ ಟು ಮೈ ಚಾನಲ್ ಗಾಯ್ಸ್. ಇನಿ ಎನ್ನ ಬರ್ತ್ಡೇ ಸೊ ಯಾನ್ ಟೆಂಪಲ್ಗೆ ಬೈದ ನಿಕಲ್ತು ಓಲಿ ಸೊ ಐತೆ ಟೆಂಪಲ್ಗೆ ಪೋದು ದೇವಿರ್ನ ಮಾತ ಆಶೀರ್ವಾದ ಅಂದೆತ್ತೊಂದು ಬೊಕ್ಕ ಎನ್ನ ಡೇನ ಸ್ಟಾರ್ಟ್ ಮಾಡ್ಕೊಳ್ತಿಲ್ಲ ಯಾನು ಸೊ ಬಲೆ ಒಟ್ಟಿಗೆ ಪೋಯಿ Time is barely on our side. I don't wanna waste what's left. The storms we chase are leading us, and love is all we'll ever trust. Yeah, no, I don't want. Time is barely on our side. I don't wanna waste what's left. The storms we chase are leading us, and love is all we. ಇಲ್ಲಿಗೆ ಬರ್ತಾನೆ ಫೇವ್ರೇಟ್ ಗಡ್ಬಡ ಐಸ್ ಕ್ರೀಮ್ ಎಲ್ಲ ತಿಂದೆ ಐದು ಬೊಕ್ಕದ ಸ್ಪೆಷಲ್ ಅಂದ ಪಂಡ ಬಿರಿಯಾನಿ ಎನ್ನ ಫೇವ್ರೇಟ್ ಬಿರಿಯಾನಿ ಅಮ್ಮ ಅಪ್ಪಗ ಮಂತು ದೀದಿತ್ತಿರು ಸೊ ಅವನ್ ಶೋಕ್ ಮಂದ ತಿಂದು ಬೊಕ್ಕ ಅಲ್ಪಡ್ದು ಯಾನ ಪಾರ್ಲರ್ಗೆ ಬೈದೆ ಹೇರ್ ಕಲಿಂಗ್ ಮನ್ಪುನ ಪ್ಲ್ಯಾನ್ ಇತ್ತೆ ಸೊ ಪಾರ್ಲರ್ಗೆ ಬತ್ತಿತ್ತೆ ಪಾರ್ಲರ್ ಬತ್ತಾದ ಇವನಿ ಎನ್ನ ಬರ್ಡೇ ಮಸ್ತ್ ಖುಷಿ ಅವನು ಎನ್ನ ಬರ್ಡೇ ಸೊ ಇದು ಯಾನು ಕೇಕ್ ಕಟ್ ಮಾಡ್ಕೊಳ ಪ್ಲ್ಯಾನ್ ಇಲ್ಲ ಥ್ಯಾಂಕ್ ಯು ಸೋ ಮಚ್ ಫ್ಯಾಮಿಲಿ ಎಂಕ ಗಿಫ್ಟ್ಸ್ ಮಾತ ತಿಕ್ಕದುಂಡು ಸೊ ಇದು ಎಂಕಲ್ ಕಟ್ ಮಾಡ್ಕೊಂಡಿಟ್ಟಿಲ್ಲ ಬಾಬಾ ಕಟ್ ಮಾಡ್ಕೊಗಾನೆ ಹಾಂ ತುಕ ಪಟ್ಟದೆ ಹ್ಯಾಪಿ ಬರ್ಡೇ ಸ್ಟಾರ್ಟ್ ಮುಂಚೆ ಕಟ್ ಹಾಂ ಶೋಕ್ ಮಾಡ್ಕೊಡ್ಬೇಕು ಹಾಂ ಅಲ್ಲಿ ಫ್ಯಾನ್ ತೆಕ್ಕಾಲ Hold me close till I get up. Time is barely on our side. I don't wanna waste what's left. Happy birthday. The storms we chase are leading us, and